ತಲಪಾಡಿ ದೇವಸ್ಥಾನ ಪಾದಯಾತ್ರೆ ಓಪನ್ ಮಾಡ್ತೀನಿ 2 ದುಂಬಲ ಪ್ರಾರ್ಥನೆ ಬರ ಮಂತದ ಮುಲ್ಪ ಅಂಚೆನಿತ್ತ ನಿರ್ಣಾಯಕ ಘಟ್ಟಗಿತ್ತ ಬೈದು ಆಯ್ತು ಒಂದು ಆಮಂತ್ರಣ ಪತ್ರ ಬಿಡುಗಡೆ ನಮ್ಮ ಒಂಜಿ ಕಾರ್ಯಕ್ರಮ ಅನ್ಕೊಂಡಾಗ ಮೂಲೊಂಜಿ ಕೈ ಮುಗ್ಗಿ ಅಲ್ಲದೆ ಓಪನ ನಮ್ಮ ಕಮಿಟಿ ಕೈ ಮುಗಿದು ಮುಂದುವರೆದು ಮುಲ್ಪ ನಮ್ಮ ಈ ಆಮಂತ್ರಣ ಪತ್ರ ಬಿಡುಗಡೆ ಮಾಡ್ತಿದ್ದೆ ಇಂತನೇ ಸನ್ನಿಧಿಯನ್ನು ನಮ್ಮ ರಾಜರೇಶ್ವರ ರಕ್ತನ ದೇವಸ್ಥಾನ ಈ ಆಮಂತ್ರಣ ಪತ್ರ ಬಿಡುಗಡೆ ಕಾರ್ಯಕ್ರಮ ಮಾಡ್ತಾರಲ್ಲ ನಮ್ಮ ನಿರಂತರವಾದ ಬಾರಿ ಮಲ್ಲ ಬೇಲೆ ನಮ್ಮ ಹೆಣ್ಣಿನಿರಲ್ಲ ಕಷ್ಟದ ಬೇಲೆ ನಮ್ಮ ಮಾತೆಗೆಲ್ಲ ಅಪ್ಪನ ದುಡ್ಡು ಹೋಗ್ತದೆ ಅದೇ ವಿಚಾರ ನಮ್ಮ ತುಂಬ ಒಂಜಿ ತಿಂಗಳು ನಾವು ಬರೀ ಒಂಜಿ ತಿಂಗಳು ನಮ್ಮ ಟೀಮು ಫಸ್ಟ್ ಶುರುಕಾದ ಮಾತೆರೆಗೆ ಒಮ್ಮತ ಕೊಡೋದು ಈ ಬೇಲೆ ನಮ್ಮೊಟ್ಟಿಗೆ ಕೈ ಜೋಡಿಸೋಲಕ ಅಂಚನೆ ಮಲ್ಲ ಸಂಖ್ಯೆಯ ಜನ ಬರ್ತದೆ ಈ ಕಾರ್ಯಕ್ರಮ ಮಂತಿನಂದಿಗೆ ಒಂದು ಪೊರಲಾಯನಂದಿಗೆ ಅಂದು ಈ ಪನ್ಪದು ಕೊಡ್ತಾರೆ ಅಪ್ಪ ನನ್ನ ದುಂಬಾಗಲ ಅಂಚಿಂದ ಪಾತ್ರೆ ಒರಿಪಾಡು ಮಂಪ ನಮ್ಮೊಂದು ಮಾತಾಡಲು ಒಂದು ಅಷ್ಟು ನಟ್ಟೊಂದು ಉಭಯ ಕಾರ್ಯಕ್ರಮ ಉಭಯ ವಿಷಯ ನಮ್ಮ ಒಂದು ಅದೊಂದು ಪರ್ಮಿಷನ್ ಉಪಯೋಗಲ್ಲ ಮನವಲ್ಲ ಸರ್ಕಾರ ಬಂದಿಲ್ಲ ಮಾತ್ರ ಇಟ್ಲ ಜಯ ಆಗ್ಲಕ ಅಪ್ಪನ ಗಜಾನುಗ್ರಹ ಮಲ್ಪ ಮಹಿಳೆ ವಿಭಾಗದ ಒಂದು ಭಾರಿ ಎಟ್ಟೆ ಕಾರ್ಯಕ್ರಮ ಅಪ್ಪನ ಕುದಾಡಿಕೆ ಶ್ರೀ ರಾಜರಾಜೇಶ್ವರಿ ಕಟ್ಟೆ ಪಂಡಿತ ದೇವಸ್ಥಾನ ಈ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಮಹಿಳೆ ವಿಭಾಗದಲ್ಲಿ ಎಲ್ಲ 1 ತಾರೀಕಿಗೆ ತಲಪಾಡಿದ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೂ ಪಾದಯಾತ್ರೆ ಮುಂದೆ ಕೊಡ್ಕೊಂಡು ಅಟ್ಟೆ ಕೆಲಸ
ಇನ್ನೊಂದೇನು ಆಯ್ತಾ ಆಮಂತ್ರಣ ಪತ್ರಿಕೆಯನ್ನು ಇತ್ತೆ ಬಿಡುಗಡೆ ಬಂದದ್ರಲ್ಲಿ ಅಕ್ಲಿ ಎನ್ನಿದ್ದಾನೆ ಅಂಚಿನ ಕೆಲಸ ಪುರ್ಲರಾವಡು ಓಲ ವಿಘ್ನ ಇಜ್ಜಂದೆ ಆ ಪೋಪನಕ್ಲಿಗ ಐತೊಟ್ಟಿಯ ಪಾದಯಾತ್ರೆ ಮನ್ಪನಕ್ಲಿಲ್ಲ ಓಲ ಒಂಜಿ ಕೈಕಾಲು ಜೀವ ಓಲಿ ಕಷ್ಟ ತೊಂದರೆ ಅವಂದೆ ಅಕಲ್ ನೆಂತಿನಂಚಿನ ಕೆಲಸ ಪೂರ ಎಡ್ಡೆ ರೀತಿದಾದ ಆ ಒಂಜಿ ಪಾದಯಾತ್ರೆ ಯಶಸ್ವಿಯಾದ ಮಂತು ಕೊರ್ಪನ ಕೆಲಸ ಆ ಮಹಾಗಣಪತಿಗಿಲ ಅಪ್ಪ ರಾಜರಾಜೇಶ್ವರಿಗೆ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪಂಡಿತೋತ್ಸವ ಬೊಕ್ಕ ಮಹಿಳಾ ವಿಭಾಗದ್ದು ಶ್ರೀ ರಾಜರಾಜೇಶ್ವರಿ ಕಟ್ಟೆ ಪಂಡಿತೋತ್ಸವದ್ದು ತಲಪಾಡಿದ ಕಾರ್ಣಿಕ ದೇವರೈನ ದೇವಿಪುರದ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗೂ ಪಾದಯಾತ್ರೆ ಮನ್ಪುನಂಚಿನ ಮಲ್ಲ ಒಂಜಿ ಭಕ್ತಿದ ಊರಿಗೆಡ್ಡೆ ಅಪನಂಚಿನ ಒಂಜಿ ಕಾರ್ಯಕ್ರಮನು ದಿವ್ಯಜ್ಯೋತಿ ಕ್ರಿಕೆಟ್ ಸರ್ಕಲ್ ಪಾಡ್ದೇರು ಐತ ಜೊತೆಗೆ ಊರ್ದ ಮಾತೆರೆಗಳ ಉಪಕಾರ ಅಪನಂಚಿನ ಒಂಜಿ ಆ್ಯಂಬುಲೆನ್ಸ್ದ ಬಿಡುಗಡೆದ ಎಡ್ಡೆ ಕಾರ್ಯಕ್ರಮ ದೀವಂದೇರು ಫೆಬ್ರವರಿ 1 ತಾರೀಕಿಗೆ ಈ ಮಾತಾ ಕಾರ್ಯಕ್ರಮ ನಡಪೆರಂಡು ಐಕೆ ಸ್ವಾಮೀಜಿ ಒಡಿಯೂರು ಸ್ವಾಮೀಜಿಲ್ಲ ಬರ್ಪೇರು ಆರ್ನ ಪುಣ್ಯ ಒಂಜಿ ಆಶೀರ್ವಾದೋಡು ಈ ಕಾರ್ಯಕ್ರಮ ನಡಪೆರುಂಡು ಅಂಚೆನೆ ಪೋಪುನಂಚಿನ ಮುಲ್ತೂರ್ದ ಪಾದಯಾತ್ರೆ ಭಾಗವಹಿಸಿನಂಚಿನ ಮಾತ ಆಂಜೋಲೆಗಳ ಜೋಕ್ಲೆಗಳ ಪೊಂಜೋಲೆಗಳ ಅಪ್ಪೆ ರಾಜರಾಜೇಶ್ವರಿಗಳ ಆ ದುರ್ಗಾ ಪರಮೇಶ್ವರಿಲ್ಲ ಎಡ್ಡೆ ಶಕ್ತಿ ಕೊಡ್ದು ಪೋದು ಬತ್ತನೇಟ ದಾಲ ಒಂಜಿ ತೊಂದರೆಲ್ಲ ಇಜ್ಜ ಅಂದೆ ಅಕ್ಲ ಎಡ್ಡೆ ರೀತಿ ಪೋದು ಬಿರ ಬರ್ಪಲೇಕ ಅಪ್ಪೆನಕ್ಲು ಕಾಪಡು ಅಂಚೆನೆ ಈ ಊರುಡು ನನಾತ್ ಎಡ್ಡೆ ಬೇಲೆ ಮಂತೊಂದುಲ್ಲೇರು ಇತ್ತಲೇ ಎಡ್ಡೆ ಬೇಲೆ ಮಂತೊಂದುಲ್ಲೇರು ನನಾತ್ ಎಡ್ಡೆ ಬೇಲೆ ಮನ್ಪುನ ಶಕ್ತಿ ಸಾಮರ್ಥ್ಯ ಆ ಒಂಜಿ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ದ ಜವನಿಯರಿಗಳ ಅಂಚೆನೆ ಮಹಿಳೆಯರಿಗಳ ಅಪ್ಪೆ ಭಾಗ್ಯ ಕೊರಡು ಬಂಡದು ಈ ಸಂದರ್ಭಡು ಕೇನೊಂದುಲ್ಲೆ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪಂಡಿತೋಸು ಇಂದು ಒಂಜಿ 3 ವರ್ಷದ ಪಿರಾವುಗೊಂಜಿ ಇಂಚಿಂತ ನಂಜಿ ಪಾದಯಾತ್ರೆದ ಬಾರಿ ಯಶಸ್ವಿ ಕಾರ್ಯಕ್ರಮ ಅಂತಿತ್ತು ನಮ್ಮೆಲ್ಲರ ನಡೆ ಶ್ರೀ ಕ್ಷೇತ್ರ ಪೊಲಲಿ ಅಮ್ಮನ ಕಡೆ ಪನ್ಪುನ ಅವಲ ಬಾರಿ ಯಶಸ್ವಿ ಆದಿತ್ತು ಐದು ಬಕ್ಕದ 3 ವರ್ಷ ಕರಿಬಕ್ಕ ಇತ್ತೆ ನಮ್ಮ ಉಲ್ಲಾಲ ಸಂಘಕ್ಕೆ ಇಂಚು ತಗೊಂಡ ಬಾರಿ ಮಲ್ಲ ದೇವಿನ ಕ್ಷೇತ್ರ ಒಂದಕ್ಕೆ ಎಂಡ ಅವು ನಮ್ಮ ತಲಪಾಡಿದ ಅಪ್ಪೆ ಬಂದೇ ಯಾರು ಪ್ರಸಿದ್ಧಿ ಪಡ್ತೀರಿ ಅಂಚಾದು ಈ ಸಲ ನಮ್ಮ ತಲಪಾಡಿ ಕ್ಷೇತ್ರ ಕೊಂಚ ಪಾದಯಾತ್ರೆ ದೀಕ ಮನ್ಪುನ ನಮ್ಮ ತಂಡದ ತೀರ್ಮಾನ ಆದಿತ್ತು ಐತ ಪ್ರಕಾರನೇ ನಮ್ಮ ಇನಿತ ದಿನ ನಮ್ಮ ಕಟ್ಟೆಡು ಐತ ಒಂಜಿ ಇನ್ವಿಟೇಷನ್ ದಿದ್ದು ಕೈ ಮುಗಿದು ನಮ್ಮ ಮಾತ ನಿಚ್ಚ ಕೈ ಮುಗ್ಗಿನ ಅಪ್ಪೆ ರಾಜರಾಜೇಶ್ವರನ ಸನ್ನಿಧಿಗೆ ಬದ್ದದು ಅಲ್ಪ ಐತೊಂಜಿ ನಮ್ಮ ಪವಿತ್ರನ ಮುಖಾಂತರ ಐತೊಂಜಿ ಇನ್ವಿಟೇಷನ್ ಬಿಡುಗಡೆ ಕಾರ್ಯಕ್ರಮ ಅಲ್ಲ ಅಪ್ಪನ ಆಶೀರ್ವಾದ ಮುಖಾಂತರ ಮಂತ ಅಂಚನೆ ನನ್ನ ದುಂಬಾಗ 1ನೇ ತಾರೀಕು ಫೆಬ್ರವರಿ 1ನೇ ತಾರೀಕಿಗೆ ಮಧ್ಯಾಹ್ನ 3 ಗಂಟೆಗೆ ನಮ್ಮ ಸಭಾ ಕಾರ್ಯಕ್ರಮ ಸ್ಟಾರ್ಟ್ ಆಪುಂಡು ಪರಮ ಪೂಜ್ಯ ಒಡಿಯೂರು ಸ್ವಾಮೀಜಿನ ಆಶೀರ್ವಚನದೊಟ್ಟಿಗೆ ಕಾರ್ಯಕ್ರಮ ಸುರಾಂಡ ಅಂಚನೆ ಅನನ್ಯ ಗಣ್ಯರು ಬರೆಯರುಲ್ಲೇರು ಒಂಜಿ ಇರುವರ್ದು ಜಾಸ್ತಿ ನಮ್ಮ ಗಣ್ಯರ ಮತ ಈ ಕಾರ್ಯಕ್ರಮ ಲೈದ ಬಯ್ಯಾಗ 5 ಗಂಟೆಗೆ ನಮ್ಮ ಪಾದಯಾತ್ರೆ ಪಿದಾಡ್ನ ದೇವಸ್ಥಾನದ ಮಹಾಪೂಜಾನ ಕಡೆ ಮುಟ್ಟುಲಕ ಅಲ್ಪಾರ್ದು ಅನ್ನದಾನ ಆಯ್ಬಕ್ಕ ಪಿರಬರ್ಪುನ ಒಂಜಿ ಬಸ್ತ ವ್ಯವಸ್ಥೆ ಎಂಕುಲು ಮಂತದ ಒವೇ ರೀತಿದ ಗೊಂದಲ ಇಜ್ಜಿ ಪಿರಬರ್ಪುನ ಏತು ಬೋಡಾತು ಆಯ್ತ ಬಸ್ತ ವ್ಯವಸ್ಥೆ ಎಂಕುಲು ಮಂತದ ಇನ್ನೊಂಜಿ ಕಾರ್ಯಕ್ರಮನು ಯಶಸ್ವಿ ಮನ್ಪೇರೆ ಎಂಕುಲು ಈ ಮೂಲಕ ಕೇನೊಂದಿಲ್ಲ ಐತೊಟ್ಟಿಗೆ ಒಂಜಿ ಸಮಾಜ ಬೋಡಾಪಿನ ಒಂಜಿ ನಮ್ಮ ಪೆರ್ಮನೂರು ಪರಿಸರಡೆ ಇಜ್ಜಿ ಪನ್ಪನ ಎಂಕುಲು ಎನ್ನದ ಒಂಜಿ ಆಂಬ್ಯುಲೆನ್ಸ್ ಅವನು ದಿವ್ಯಜ್ಯೋತಿ ಎಲ್ಲಂಜಿದ ದಿನ ಸ್ವಾಮೀಜಿನ ಅಸ್ತಡ್ ಬಿಡುಗಡೆ ಮನ್ಪೆರಲ ಉಲ್ಲ
ಅಂಚನೆ ಎಂದು ಕಾರ್ಯಕ್ರಮಕ್ಕೆ ಮಾತೇರಲ್ಲ ನಮ್ಮ ಊರ್ದಾವಾಡು ಪರವೂರು ಬತ್ತಿತ್ತಿನ ಕುಲಾವಾಡು ಮಾತೇರಲ್ಲ ಈ ಕಾರ್ಯಕ್ರಮ ಭಾಗವಹಿಸಿದು ಅಪ್ಪನೊಂಜಿ ಪುಣ್ಯಾಗ ಪಾತ್ರದವಾಡು ಬಂದು ಈ ಮೂಲಕ ಏನು ಕೇಳೊಂದಿಲ್ಲ.